ಕೇಳುವ ಬಂಧುಲಿಗ ನಮಸ್ಕಾರ. ಉಪ್ಪು ಪುಳಿಕಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಗ್ಲಿಗೆ ಮಾತರೆಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ಮಸ್ತ್ ಸುಲಭವಾಯಿನ ಚಿಕನ್ ದ ಕಜಿಪ್ಪಂದು ಕೊರ್ರಲ್ಲೆ ಆಯ್ತ ಪುದರ್ ಈಸಿ ಚಿಕನ್ ಕರಿ. ಸೊ ಅಪಂಡ ಈಸಿ ಚಿಕನ್ ಕರಿ ಎಂಚ ಮನ್ಪುನೊಂದು ತೂಕತ್ತೆ. ಈಸಿ ಚಿಕನ್ ಕರಿ ಮನ್ಪರೆ ಒಂಜಿ ಮೂಜಿ ನೀರುಳ್ಳಿಂದೆ ತೊಂದ್ರೆ ಮೀಡಿಯಂ ಸೈಜ್ ನೀರುಳ್ಳಿ ಅವೆನ ರಫ್ ಆದ ಕಟ್ ಮಂತದ ಮಿಕ್ಸಿಗೆ ಪಾಡೊಂದೆ ಆಯ್ ಬೊಕ್ಕ ಒಂಜಿ 10 ಕ್ಯಾಶ್ಯೂ ನಟ್ಸ್ ಪಂಡ ಕೊರಂಟ್ ಗೇರು ಬೀಜ 10 ಕ್ಯಾಶ್ಯೂ ನಟ್ನ ನೆತ್ತೊಟ್ಟಿಗೆ ಪಾಡೊಂದು ಬೊದುಲ್ಪುನ ಮತ ದಾಲ ಬೊಡ್ಚಿ ಡೈರೆಕ್ಟ್ ನೆತ್ತೊಟ್ಟಿಗೆ ನೀರುಳ್ಳಿಲ ಕ್ಯಾಶ್ಯೂ ನಟ್ಲ ಪಾಡ್ದು ಫೈನ್ ಪೇಸ್ಟ್ ಮಂತದ್ ತೀವೊನ್ನೆ. ಸೊ ಇತ್ತನ್ ಪಿರೊಂಜಿ ಪಾತ್ರೆಡ್ ಚಿಕನ್ ಮ್ಯಾರಿನೇಟ್ ಆಯ್ರದೀಕ. ಸೊ ಯಾನ್ ಮುಲ್ಪ ಒಂಜಿ kg ದಾತ್ ಚಿಕನ್ ದೆತೊಂದೆ ಒಂಚೂರು ಜಾಸ್ತಿ ಇಲ್ಲ ದೆತೊನಲ್ಲಿ ಒಂಜೆ 1/4 kg ದಾತ್ ಚಿಕನ್ ದೆತೊನಲ್ಲಿ ಮಸ್ತ್ ಎಲ್ಲಿಯ ಪೀಸ್ ಮನ್ಪೋಚಿ ಮೀಡಿಯಂ ಪೀಸ್ ಮಂತೊಲ್ನೆ ಚಿಕನ್ ಕ್ಲೀನ್ ಮಂತದ್ ಕಟ್ ಮಂತದ್ ದೀತಿನ ಚಿಕನ್ ಒಂಜೆ 1/4 kg ದಾತ್ ಯಾವ್ದು. ಸೊ ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಯಾನ್ 2 ಟೀ ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದೆ. ಬೊಕ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಬೊಕ್ಕ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್. ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್ ಪಾಡಂಡ ಒಂಚೂರು ಕಲರ್ ಕೊರ್ಪುಂಡು ಒಂದು ಖಾರ ಹಾಕಿಜ್ಜಿ ಅಂಡ ಎಡ್ಡ ಕಲರ್ ಬರ್ಪುಂಡು ಐಕಂದೆಂದೆ ತೊಂದೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್ ಯೂಸ್ ಮಾಡ್ತದೆ. ಆಯ್ ಬೊಕ್ಕ ನೆಕ್ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ವಿನಿಗರ್ ಇಜ್ಜಿಂದ ಲಿಂಬೆ ಪುಳಿಲ ಪುಂಟೊನೊಲಿ. ಸೊ ಒಂಜಿ ಅರ್ಧ ಲಿಂಬೆ ಪುಳಿ ಆವುಂಡು. ಸೊ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ವಿನಿಗರ್ ಪಾಡೊಂದೆ ನೆನ್ ಮಾತ ಮಿಕ್ಸ್ ಮಂತದ ಒಂಜಿ ಅರ್ಧ ಗಂಟೆ ಮ್ಯಾರಿನೇಟ್ ಆಯ್ರ ದೀಲೆ. ಇತ್ತ ಪಿರೊಂಜಿ ಪಾತ್ರೆಡ್ ಬಣಲೆಡ್ ಮಲ್ಲ ಕಡಾಯಿದೆ ತೊಂದೆ. ಸೊ ನೆಟ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಎಣ್ಣೆ ಒವ್ವೆ ಎಣ್ಣೆಲ ಹಾಪುಂಡು ವೆಜಿಟೇಬಲ್ ಆಯಿಲ್ ಹಾಪುಂಡು ಈಜಿನ ತಾರದೆಣ್ಣೆಲ ಹಾಪುಂಡು. ಸೊ 2 ಟೇಬಲ್ ಸ್ಪೂನ್ ದಾತ್ ಎಣ್ಣೆ 2 ತುಂಡು ಚೆಕ್ಕೆ ಬೊಕ ಒಂಚೂರು ಸೋಂಪು ಬಡಸೊಪ್ಪು ಒಂದು ಎಂಚಿನ ಪನ್ಪತ್ತಲೆ ಅವು ಒಂಜಿ ಟೀ ಸ್ಪೂನ್ ಬಡಸೊಪ್ಪು ಒಂಜಿ 4-5 ಲವಂಗ 4-5 ಏಲಕ್ಕಿ ನೆನ್ ಮಾತ ಪಾರ್ದು ಒಂಚೂರು ಎಣ್ಣೆಡ್ ಫ್ರೈ ಮಂತಲೆ ಒಂಜಿ ನಿಮಿಷ ಯಾವು. ಸೊ ಆಯ್ ಬೊಕ್ಕ ನೆಕ್ ಕಡೆ ದೀತಿನ ನೀರುಳ್ಳಿದಲ್ಲ ಕೊರಂಟದಲ್ಲ ಪೇಸ್ಟ್ ಅನ್ನ ಪಾಡೋಲಿ. ಸೊ ಒಂದಿತ್ತೆ ಎಡ್ಡೆ ನೀರುಳ್ಳಿಲ ಕೊರಂಟದಲ್ಲ ಪೇಸ್ಟ್ ಎಡ್ಡೆ ಎಣ್ಣೆಡ್ ಫ್ರೈ ಆಗೋಡು ದಯಪಣ್ಣ ನಮ್ಮ ಅಂದೇನ ಪಜ್ಜಿ ನೀರುಳ್ಳಿಲ ಕೊರಂಟೆಲ್ಲ ಪಾಡೊಂದಿನಿ. ಒಂದಿತ್ತೆ ಎಡ್ಡೆಡ್ ಎಣ್ಣೆಡ್ ಫ್ರೈ ಆವಡ್ ಅಯ್ಯೊಕ್ಕ ನೆಕ್ ಬೋಡುತ್ತಿನಾತು ಉಪ್ಪು ಪಾಡೊಲ್ನೆ. ಸೊ ಚಿಕನ್ ಮ್ಯಾರಿನೇಟ್ ಮನ್ಪುನಾಗ ಪಾಡೊಂದ ಉಪ್ಪು. ಸೊ ಒಂಚೂರು ಪಾಡೊಲ್ನೆ ತೂದು ಬೊಕ್ಕ ಅದ ಮನ್ಪೊಲಿ. ಸೊ ಒಂಚೂರು ಉಪ್ಪು ಪಾಡೊಂದು ಅವೆನೆ ಫ್ರೈ ಮನ್ಪುಲೆ. ಈ ಗ್ರೇವಿ ನಿಕ್ಲೆಗಂದು ರೆಸಿಪಿನ ಗ್ರೇವಿ ಆದಲ ಮನ್ಪೊಲಿ ಅತ್ತನ ಫುಲ್ ಡ್ರೈ ಆದಲ ಮನ್ಪೊಲಿ ಬೋಡುತ್ತಿನ ಲೆಕ್ಕ. ಸೊ ಇಂದೆಕ್ ಆಕ್ಚುಲಿ ಎಡ್ಡೆ ರುಚಿ ಕೊರ್ಪುನ್ ಪಂಡ ಈ ಆನಿಯನ್ ಬೊಕ್ಕ ಕೊರಂಟದ ಪೇಸ್ಟ್. ಸೊ ಒಂಜಿ ಟೀ ಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಎಲ್ಲ ಪಾಡುತ್ತೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಟೀ ಸ್ಪೂನ್ ದಾತ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಮಂಜಲ್ ಪೊಡಿ ಪಾಡ್ಲೆ ಒಂದೇನ್ ಎಡ್ಡೆಡ್ ಫ್ರೈ ಮಂತಲೆ. ಒಂದು ಎಡ್ಡೆ ಫ್ರೈ ಆವಡು ಒಂಜಿ 5 ನಿಮಿಷ ಮೀಡಿಯಂ ಫ್ಲೇಮ್ಡ್ ಎಡ್ಡೆ ಫ್ರೈ ಆವಡ್. ನೆಕ್ ಒಂಜಿ 2 ಮೀಡಿಯಂ ಸೈಜ್ ಟೊಮ್ಯಾಟೊ ಮಲ್ಲ ತುಂಡ್ ಮಂದಿನ ಟೊಮ್ಯಾಟೊ ದೇನಂಚನೆ ಕಟ್ ಮಂತದ ಪಾಡೋನ್ಲೆ. ಬೊಕ್ಕ ಒಂಜಿ 2 ಕಾಯಿ ಮುಂಚಿ ಖಾರ ಜಾಸ್ತಿ ಬೋಡಾಣ ಜಾಸ್ತಿ ಕಾಯಿ ಮುಂಚಿಲೆ ಪಾಡೋನಲ್ಲಿ 2 ಕಾಯಿ ಮುಂಚಿ ಪಾಡ್ದೆ ಯಾನ್ ಮುಲ್ಪ. ಒಂದೇನ ಎಡ್ಡೆ ಮಿಕ್ಸ್ ಮಂತಲೆ ಮಸಾಲದೊಟ್ಟಿಗೆ ಎಡ್ಡೆ ಮಿಕ್ಸ್ ಆವಡ್ ಎಡ್ಡೆ ಕುಕ್ ಆವಡ್. ಇತ್ತೆ ನೆಕ್ ಡ್ರೈ ಪೊಡಿ ಪಾಡೋಡು. ಸೊ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಜೀರಿಗೆ ಪೊಡಿ ಒಂಜಿ ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತ್ ಗರಂ ಮಸಾಲ ಪೊಡಿ ಬೊಕ್ಕ ಒಂಜಿ ಟೀ ಸ್ಪೂನ್ ದಾತ್ ಪೆಪ್ಪರ್ದ ಪೊಡಿ ಒಂಚೂರು ವಿರ ಮುಂಚಿದ ಪೊಡಿಲ ಪಾಡೊಂದೆ ಏನವ್ವೆ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರೇ ಪಾಡೊಂದೆ ಒಂಚೂರು ಕಲ್ಲರ್ಲ ಬರ್ಪುಂಡು ಗ್ರೇವಿಗ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ. ಸೊ ಒಂದೇನ್ ಪಾಡ್ದ್ ಎಡ್ಡೆಡ್ ಮಿಕ್ಸ್ ಆವಡ್. ಸೊ ಈ ನಮ್ಮ ದಾದ ಮಾತ ಪೌಡರ್ಸ್ ಪಾಡ್ದ ಮಾತ ಎಡ್ಡೆಡ್ ಎಣ್ಣೆಡ್ ಫ್ರೈ ಆವಡ್ ಪಗ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡವು ಎಡ್ಡೆಡ್ ಎಣ್ಣೆಡ್ ಫ್ರೈ ಆಂಡ. ಸೊ ಒಂದ್ ಎಡ್ಡೆ ಕುಕ್ ಆಯ್ ಬೊಕ್ಕ ಪಂಡ ಎಡ್ಡೆ ಮಸಾಲ ಮಾತ ಫ್ರೈ ಆಯ್ ಬೊಕ್ಕ ನೆಕ್ ಮ್ಯಾರಿನೇಟ್ ಮಂತ ದೀತಿನ ಚಿಕನ್ ಪಾಡೋರ್ದ. ಸೊ ಚಿಕನ್ ದಾಲ ಮಸ್ತ್ ಪೊಟ್ಟು ಮ್ಯಾರಿನೇಟ್ ಮಂತ ದಿಯೋಡೊಂದಿಜ್ಜಿ ಅರ್ಧ ಗಂಟೆ ಯಾವುಂಡು ಅರ್ಧ ಗಂಟೆಲ ದಿಯರೆ ಟೈಮ್ ಇಜ್ಜಿ ಇಂದ ಪಂಡ ಇಮಿಡಿಯೇಟ್ ಪಾಡೋನೊಲಿ ತೊಂದರೆ ಇಜ್ಜಿ.
ಸೊ ಒಂದಿತ್ತೆ ಚಿಕನ್ ನೆಕ್ ಪಾಡೊಂದುಲ್ಲೆ ಸೊ ಮಾತ ಚಿಕನ್ ಪಾಡ್ದಾದ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ ಸೊ ಬೊಕ್ಕ ಚಿಕನ್ ಎಡ್ಡೆಡೆ ಕುಕ್ ಆವಡ್ ಈ ಮಸಾಲದೊಟ್ಟಿಗೆ ಸೊ ಎಡ್ಡೆ ಮಿಕ್ಸ್ ಮಂತದ ಇತ್ತೆಂದೇನ ಮಸಾಲದೊಟ್ಟಿಗೆ ಎಡ್ಡೆ ಮಿಕ್ಸ್ ಆತಂಡ ಸೊ ಇತ್ತೆಂದೇನು ಕುಕ್ ಆಯರೆ ದೀಕ ಒಂಜಿ ಚೂರ್ ಕೊಟ್ಟು ಕುಕ್ ಆವಡು ಐತೊಟ್ಟಿಗೆ ಒಂಜಿ ಚೂರು ಒಂಜಿ 10 ಬೇಸೊಪ್ಪುಲ ಪಾಡೊನ್ಲೆ ಬೇಸೊಪ್ಪುಡಲ ಪಾಡೊಂದು ಮಿಕ್ಸ್ ಮಂತದ ಒಂಜಿ ಅರ್ಧ ಕಪ್ ನೀರು ಯಾವು ಜಾಸ್ತಿ ನೀರು ಪಾಡೋಚಿ ಒಂಜಿ ಅರ್ಧ ಕಪ್ ನೀರು ಅವು ಕುಕ್ಕಾಪ್ ನಾತ ನೀರು ಸೊ ಎಂಚಲ ಕೋರಿ ಕುಕ್ಕಾನಾಗ ಐತ ನೀರು ಬಿಡ್ಕೊಂಡು ಕೋರಿ ಬೇಯಿನಾಗ ಸೊ ಒಂಜಿ ಅರ್ಧ ಕಪ್ ನೀರು ಪಾಡೊಂದು ಇರ ಮಿಕ್ಸ್ ಮಂತದ ಎಡ್ಡೆಡ ಮಿಕ್ಸ್ ಮಂತದ ದೇನು ಬೇಯರೆ ದಿಕ್ಕ ಸೊ ಈ ಕೋರಿದ ಕಜಿಪುಡು ಎಂಚಿನ ಈಸಿ ಚಿಕನ್ ಕರಿ ಇಂದ ಪಂಡತೆ ಸೊ ನೆಟ್ ದಾಲ ಬೇಲೆ ಇಜ್ಜಿ ಪಂಡ ಮಸ್ತ್ ಈಸಿ ಆದ ಫಾಸ್ಟ್ ಆದ ಆಪುನಂಚಿಂದೊಂದು ರೆಸಿಪಿ ಅಂಜನೆ ಮಸ್ತ್ ರುಚಿಲ ಎಡ್ಡೆಪ್ಪುಂಡು ಸೊ ಎಲ್ಲ ಬಿನ್ನೇರು ಬತ್ತನ ಅರ್ಜೆಂಟೆಡ್ ಕೋರಿದ ಕಜಿ ಪಾವಡಾಂಡ ಅಂದೇನು ಮನ್ಪೊಲಿ ಸೊ ನೆಟ್ ಒಂಚೂರು ವೇರಿಯೇಷನ್ಸ್ ಮಂತದ್ಲ ನಿಕ್ಲೇನು ಮನ್ಪೊಲಿ ಸೊ ಒಂದು ಬಾರಿ ಈಸಿ ಆದ ಆಪುನ ಕಜಿಪು ಆಯ್ನ ಹಿಡ್ದ ಹತ್ರ ನೆಕ್ ಈಸಿ ಚಿಕನ್ ಕರಿಯಿಂದ ನಾನು ಪುದರ್ ಕೊಡ್ತೆ ಸೊ ನೆಕ್ ಒಂಜಿ ಎಡ್ಡೆ ಫ್ಲೇವರ್ ಬರೆಗೋಸ್ಕರ ಒಂಚೂರು 1 ಟೀ ಸ್ಪೂನ್ ದಾತ ಕಸೂರಿ ಮೇಥಿ ಸೊ ಅವೆನ್ ಪೊಡಿ ಮಂತದ ಪಾಡೊಂದು ಬೋಡಾಂಡ ಗ್ರೇವಿನ ಅಂಚನೆ ದೀವೊನೊಲಿ ಇದನ್ನ ಸರೀಟ್ ಹೈ ಫ್ಲೇಮ್ ಹಿಡ್ದು ಇದು ಕುಕ್ ಮಂತಾಂಡ ಒಂಚೂರು ಡ್ರೈಲ ಹಾಕೊಂಡು ಸೊ ಒಂಜಿ ಲಾಸ್ಟ್ ಟಚ್ ಅಪ್ ಒಂಜಿ 1 ಟೇಬಲ್ ಸ್ಪೂನ್ ದಾತ 1 ಟೇಬಲ್ ಸ್ಪೂನ್ ದಾತ ಬೆಣ್ಣೆ 1 ಟೇಬಲ್ ಸ್ಪೂನ್ ದಾತ ಬೆಣ್ಣೆನ್ ಪಾಡೊನ್ಲೆ ಸೊ ಪಾಡ್ದು ಒಂಜಿ ಕಂಪ್ಲೀಟ್ ಮಿಕ್ಸ್ ಕೊರ್ಲೆ 1 ಟೀ ಸ್ಪೂನ್ ಸಕ್ಕರೆ ಎಲ್ಲ ಪಾಡೊನ್ಲೆ ನಮ್ಮ ಈಸಿ ಚಿಕನ್ ಕರಿ ರೆಡಿ ಆಪುಂಡು ರುಚಿ ಆಯ್ನ ಈಸಿ ಚಿಕನ್ ಕರಿ ರೆಡಿ ಆಪುಂಡು ನೆಕ್ಲೆಗಂದೇನು ಡ್ರೈ ಮಂತದ್ಲ ತಿನ್ನೋಲಿ ಅತ್ತನ್ನ ಗ್ರೇವಿ ಮಂತದ್ಲ ಯೂಸ್ ಮನ್ಪೊಲಿ ಸೊ ನೆಕ್ ಗ್ರೇವಿ ಆದ ಮನ್ಪುನಾಂಡ ಇದು ಚಪಾತಿ ದೊಟ್ಟಿಗೆ ಈಜಿನ ಗೀ ರೈಸ್ ದೊಟ್ಟಿಗೆ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಲಾಸ್ಟಿಗೆ ಸರ್ವ್ ಮನ್ಪುನ ಎಡ್ದುಂಬು ನೆಕ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಚೂರು ಕ್ರೀಮ್ ಇತ್ತನ್ನ ಮೆತ್ತಗೆ 1 ಟೀ ಸ್ಪೂನ್ ದಾತ ಕ್ರೀಮ್ ಪಾಡಿಯಂಡ ಪಿರಾತ್ ಟೇಸ್ಟಿ ಆಪುಂಡು ಸೊ ಈಸಿ ಚಿಕನ್ ಕರಿ ಆತಂಡು ಏರು ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಏನೇ ಸಬ್ಸ್ಕ್ರೈಬ್ ಮನ್ಪಲೆ ರೆಸಿಪಿಲೇನು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಬೊಕ್ಕ ಕಮೆಂಟ್ ಮನ್ಪಲೆ ಸೊ ನನಾತ ರೆಸಿಪಿ ದೊಟ್ಟಿಗೆ ಯಾನ್ ನಿಖಲೆ ಎದುರು ಬರ್ಪೆ ಯಾನ್ ದಿಪ್ತಿರತ್ತೆ ಶೆಟ್ಟಿ ಸೊಲ್ಮೇಲು